ಬಾಕಿದ ಪಿಕ್ಚರ್ದ ಒಂದು ಮೈಂಡ್ ಸೆಟ್ ಬುಡ್ದು ಬರೋಡು ದಾಯಪಂಡ ಇಂದು ಡಿಫ್ರೆಂಟ್ ಉಂಡು ದಾಯಪಂಡ ರೋಲುದ ಬಗ್ಗೆ ಜಾಸ್ತಿ ಗಮನ ಕೊರಂದ ಪಿಕ್ಚರ್ದ ಒಂದು ಯಶಸ್ಸುದ ಬಗ್ಗೆ ಮುಕುಲ್ ಜಾಸ್ತಿ ಗಮನ ಕೊಡ್ತಾರೆ ಪಂಪ. When you see ते कोंकणी आणि तुळू एक मिक्स जावन येतना ते खुशी जावन आसा की आमचे Mangalorean culture मुखार येवन आसा. Not just one language but we are seeing multiple language in one movie which is making me feel really good and to be a very proud Mangalorean. ತುಳು ಜನಕ್ಲೆಲ್ಲ ತೂಪು ನಂಚಿನ ಮೂವಿ ನೆಟ್ ಮೂಜಿ ಲ್ಯಾಂಗ್ವೇಜ್ ದಕ್ಕಲ ಬತ್ತ ತೂವಲಿ ಮಸ್ತ್ ಮೂಜಿ ಲ್ಯಾಂಗ್ವೇಜ್ ಲ ಉಂಡು ನೆಟ್ ಭಾರಿ ಶೋಕ್ ಉಂಡು ಮೂವಿ ಬಟ್ ಐಟ್ ಕೊಂಕಣಿ ಮಾತ್ರ ತುಳು ಬೊಕ್ಕ ಬ್ಯಾರಿ ಬೊಕ್ಕ ಮಸ್ತ್ ಲ್ಯಾಂಗ್ವೇಜ್ ಮಿಕ್ಸ್ ಮಂತ್ ಒಂಜಿ ಹಿಂದೂ ನಮ್ಮ ಈ ತ್ಯಾಪ್ನ ಧರ್ಮದ ವಿವಾದದ ಬಗ್ಗೆ ಒಂಜಿ ಎಡ್ಡೆ ಇಂದು ಕೊಡ್ತೇರು ಬೊಕ್ಕ ಪನೋಡೋಣ ಮೂವಿ ಫಸ್ಟ್ದು ಲಾಸ್ಟ್ ಮುಟ ತೂಯಿನಕ್ಲೆ ಮಾತ್ರ ಒಂದು ಅರ್ಥ ದಾಯಪಂಡ ಅರ್ಧಂಬರ್ಧ ತೂಯಿನಕ್ಲು ಎಡ್ಡೆ ಜಿನ್ ಪಂಡ ಬಟ್ ಫಸ್ಟ್ದು ಲಾಸ್ಟ್ ಮುಟ ತೂಯಿನಕ್ಲಂತೂ ಖಂಡಿತ ಈ ಮೂವಿ ಹಿಟ್ಟಂದೆ ಪನ್ಪೇಡು ದಾಯಪಂಡ ಆ ತೆಡ್ಡೆ ಉಂಡು ಇರೆಗ್ ತೂಯರ ಪಂಡ ಏರ್ ಐತ ಮಸ್ತ್ ಮೂವಿಡು ನಮ್ಮ ಇನ್ನೊಂದು ಪೊಪ್ಪ ಹೀರೋ ಎಡ್ಡು ಪುಡು ಹೀರೋಯಿನ್ ಎಡ್ಡು ಪುಡು ಅಂಚ ಎಣ್ಣದು ಬಟ್ ಇಂದೇಟ್ ಅಂಚಿನ ಕಾನ್ಸೆಪ್ಟ್ ಇಜ್ಜಿ ಜನಕ್ಕುಲು ಬರೋಡನ್ನ ಎಡ್ಡೆ ಮೈಂಡ್ ಸೆಟ್ ಪಂಡ ಬಾಕಿದ ಪಿಕ್ಚರ್ದ ಒಂದು ಮೈಂಡ್ ಸೆಟ್ ಬುಡ್ದು ಬರೋಡು ದಾಯಪಂಡ ಇಂದು ಡಿಫ್ರೆಂಟ್ ಉಂಡು ದಾಯಪಂಡ ರೋಲುದ ಬಗ್ಗೆ ಜಾಸ್ತಿ ಗಮನ ಕೊರಂದ ಪಿಕ್ಚರ್ದ ಒಂದು ಯಶಸ್ಸುದ ಬಗ್ಗೆ ಮುಕುಲ್ ಜಾಸ್ತಿ ಗಮನ ಕೊಡ್ತಾರೆ ಪನ್ಪ. ಓಕೆ ಮಾತೇರ್ಲ ಬಲೆ ತೂಲೆ ಪಿಕ್ಚರ್ ಅಂತೂ ಖಂಡಿತ ಎಡ್ಡೆ ಉಂಟು ಪರ ಪಿಕ್ಚರ್ ತೂವಲ್ಲಿ ಎಡ್ಡೆ ಆತರು ಡೊಲ್ಲ ಮನ ಎಡ್ಡೆ ಆಕ್ಟಿಂಗ್ ಸೂಪರ್ ಆಕ್ಟಿಂಗ್ ಡೊಲ್ಲ ಮನ ಪಿಕ್ಚರ್ ಉಂಡದೆ ಡೊಲ್ಲರ್ನ ಆಕ್ಟಿಂಗ್ ಎಡೆ ಒಂದದನು ಟಾಪ್ ಆತನು ಮಾತಿನಲ್ಲಿ ಆಕ್ಟಿಂಗ್ ಎಡ್ಡೆ ಆತನು ಪಿಕ್ಚರ್ ಬಾರ್ ಎಡ್ಡೆ ಆತನು ಸೂಪರ್ ಆತಂಡು ಹೊಸ ಕಲಾಕಾರನೊಟ್ಟಿಗೆ ನಮ್ಮ ಡೊಲ್ಲಮ್ಮನ ಆ್ಯಕ್ಟಿಂಗ್ ಸೂಪರ್ ಆತಂಡು ಮಾತೆಲ್ಲ ತೂಪು ನಂಜನ ಪಿಕ್ಚರ್ ಏರಿಕ್ಲ ಮೋಸ ಇಜ್ಜಿ ಬಲೆ ಪೂರಿರ್ಲ ತೂಲೆ ಅರವಣೆಂಡು ಸೂಪರ್ ಫಸ್ಟ್ ಟೈಮ್ ಮಲ್ಪ ಡೈರೆಕ್ಷನ್ ಆದಿಪ್ಪು ಸೊ ಸೂಪರ್ ಆತಂಡು ಬತ್ತಿ ಒರಿಯಲ್ ಬತ್ತು ತೂಲೆ ಸಪೋರ್ಟ್ ಕೊರ್ಲೆ ಅರವಿಂದ್ ಲೋಬೋ ಅನ್ನ ಮೂವಿ ಉಂಡದೆ ಸೂಪರ್ ಇದ್ದಾನೆ ಫಸ್ಟ್ ಕ್ಲಾಸ್ ಭಾರಿ ಇಷ್ಟ ಬರೆಯೋದಲ್ಲ ಬರೀ ಸಮಾಜಕ್ಕೆ ಬರೀ ಮೆಸೇಜ್ ದಿಲ್ಲ ಸಸ್ಪೆನ್ಸ್ ಸ್ಟೋರಿ ಫಿಲ್ಮು ಹೋದಾದ ಒಂದು ಕಾಮಿಡಿದ ಒಂದಿತ್ತು ಪೂರ ಮಿಕ್ಸ್ ಅವನು ನೈಸ್ ಫಿಲ್ಮ್ ಬರೆಯೋದಲ್ಲ ಡೊಲ್ಲ ಆ್ಯಕ್ಟಿಂಗ್ ಬಾರಿ ಬರೋದಲ್ಲ मस्त बरे जाली इंटरव्यू उपरांत मस्त आनी मस्त बरी जाली ओ डॉल्ला म्हणा बेस्ट दी बेस्ट मस्त एड्डे मूवी मस्त खुश मस्त युनिक आहे ना स्टोरी मातेरला बा त्या पण निकल थिएटर बा तुले निकले होतं मस्त बरी आली मूवी सगळ्यांचं ॲक्टिंग बरें जालें चायल्ड आर्टिस्ट आतां हांव पुरायचे हिरो बारी सोबीत आसा आनी विलन्स ॲक्टेड वेरी वेल स्टोरी लायन जावन दी सॉंग्स बरें आहले आनी बरी आली पळय डॉल्लाम सुपर लोबाम मस्त बरें जालें ॲक्टिंग वेरी नायस ऑल द बेस्ट टू द टीम मूवी मस्त बरी आसली म्हाका मस्त लायक जालें आनी सगळ्यांनी एक फावटी पळयची म्हण हांव सांगता. Congratulations to the producer and the team. All acted well. Dolla did his best. Very good. I hope all the people of Bangalore come to see it. ಸ್ಪೆಷಲ್ ಅಂದರೆ ಅದು ಆ್ಯಕ್ಟಿಂಗ್ ತುಂಬ ನ್ಯಾಚುರಲ್ ಇತ್ತು ಪ್ಲಸ್ ಎಲ್ಲರದ್ದು ನಮ್ಮದು ಮಕ್ಕಳು ಹೇಗೆ ಅವರು ಅದು ಮಾಡ್ತಾರೆ ಅಂತ ಹೇಳಿ ನಮಗೆ ಖುಷಿ ಆಯಿತು ಮತ್ತು ಬಾಂಧವ್ಯ ನೋಡಿ ಅದು ಯೂನಿಟಿ ಬಗ್ಗೆ ಅದು ಮೆಸೇಜ್ ತುಂಬ ಒಳ್ಳೆಯದಿತ್ತು ಸೊ ಅದು ಖುಷಿ ಆಯಿತು. ಥ್ಯಾಂಕ್ ಯು. ವೆರಿ ಸೂಪರ್ ಮೂವಿ ಬಲ್ಲಿ ಚಾಪ್ಟರ್ ಒಲ್ಲಿ ಸೊ ಅಮೇಝಿಂಗ್ ಥಿಂಗ್ ಕ್ರೌಡ್ ಎಂಗೇಜ್ಮೆಂಟ್ ಬಾರಿ ಅಲ್ಲೇ ಸೊ ಸ್ಟೋರಿ ಲೈನ್ ಸ್ಕ್ರಿಪ್ಟ್ ಇಸ್ ವೆರಿ ಆಸಮ್ ವೆರಿ ಎಂಜಾಯ್ ಗಿಲೆ ಅನೇಪ್ಟಿ ಪೊಳೋಚಿತ್ಲಿ ಮೂವಿ ಆಸ awesome thriller first of its kind in Konkani. Yeah, it's very good. Thank you. बरे असले डिफरेंट लँग्वेज मिक्स केले बरे स्टोरी ಗುಡ್ ಮೂವಿ ಹೆಡ್ಡೆ ಇತ್ತುಂಡು ನನ್ನ ಮಾತೆರ್ಲ ತೂದು ಅಕುಲ್ ಪನೋಡು ಎಂಚ ಉಂಡು ಪಂಡೇದು ಬರೀ ಏಕ್ ಸ್ಟೋರಿ ವಿನ್ಸ್ ಉಂಡು ಕಾಟ್ಲ್ಯಾ ಅನಿಕ್ ತಂತು ಅರಿಯಕ ಆರ್ಟಿಸ್ಟ್ ಅನ್ನ ಲಾಂಡ್ ಜಾವುಂದಿ ಓಡ್ ಜಾವುಂದಿ ತಂಕಂದಿಲ್ಲ ಆ್ಯಕ್ಟಿಂಗ್ ಬರೀ ಆ ಥರ ಅನ್ಕೆಲ್ಲ ಡೊಲ್ಲ ಮಚ್ಚಂತಾರೆ ಸೂಪರ್ ಆ್ಯಕ್ಟಿಂಗ್ ಅನಿಕ್ ಅವ ಇಟ್ಲೆಂತ ಸಂಚಂಗಿ ಇಟ್ಲಿ ಕಸ್ಟ್ ಕಾಣ್ತಾನೆ ಪಿಕ್ಚರ್ केला देखून सर्वांनी येऊन हे पिक्चर पळोवन सपोर्ट करन वयर घालूंक जाय आमची तुळू कोंकणी ब्यारी सगळी भास आसा अंतू इट्स रियली नाईस ಕಾನ್ಸೆಪ್ಟ್ ವೆರಿ ಗುಡ್ ಮೂವಿ. ಥ್ಯಾಂಕ್ ಯು. ನಿಜವಾಗಿ ಇದೊಂದು ಒಳ್ಳೆಯ ಏನು ಮೆಸೇಜ್ ಕೊಡುವಂಥ ಫಿಲಮ್ ಇದು ಮತ್ತು ಮಧ್ಯದಲ್ಲಿ ಒಂದು ಜೋಕ್ ಇತ್ತು. ಇದರಲ್ಲಿ ತುಳುನಾಡಿನ ಎಲ್ಲ ಭಾಷೆ ಸೇರಿದೆ ಮತ್ತು ಒಂದು ಸಂಸ್ಕೃತಿ ಕೂಡ ಒಳ್ಳೆಯ ಸಂಸ್ಕೃತಿ ಇದೆ ಅದರಲ್ಲಿ. ಮತ್ತೊಂದು ಏನಂತ ಹೇಳಿದರೆ ಅದರಲ್ಲಿ ನಮ್ಮ ಕುಟುಂಬದ ಒಬ್ಬ ಸದಸ್ಯ ಇದ್ದಾನೆ, ಅದರಿಂದ ನಮಗೆ ಸ್ವಲ್ಪ ಇಮೋಷನಲ್ ಜಾಸ್ತಿ ಆಯಿತು ನಮಗೆ. ಸೊ ಎಲ್ಲರೂ ನೋಡುವಂಥ ಮೂವಿ, ವೆರಿ ಗುಡ್, ನೈಸ್, ಥ್ಯಾಂಕ್ ಯು. ವಾಗಸೋ ಖೇಲ್ ಪಂಪನಂಚಿನ ಮೂವಿ ಬೈದಿನ ಬಾರಿ ಒಂಜಿ ಎಡ್ಡೆ ಮೆಸೇಜ್ ನೆಟ್ ಉಂಡು ದಯಮಲ್ತದ ಮಾತೆರ್ಲ ತೂಡು ಈ एक मूवी जावन आसा 3 लँग्वेजांची कम्फर्टेबल जावचे तसली मूवी. आमी लास्ट टायम व्हरतांतले फॉलो हांगा 60 days आमची मूवी चलिल्ली. नोब्बी म्हजो फ्रेंड जावन आसलो बरो डायरेक्टर विथ आरविनाचे दोगांचें काम बरें वर्कआउट केलां तांणी आनी मुवीन बरो मॅसेज आसा. एड्डे मॅसेज उंडू
तिनी लँग्वेजी आणि तिनी भाशेच्या मुस्लिम्स हिंदू क्रिश्चन्स म्हणले एक फील बरें जाता सगळ्यांच्या मध्ये अंडरस्टँडींग येता ताका लागून ही मुवी चड जण पळया आनी जाता तितले विगीन पळया. एक प्रोड्युसराक कितले खर्च आसात म्हणलें तुमकां गोत्त आसा. स्टार्टिंगार तुमी जर तर मुवी पळयता जाल्यार प्रोड्युसराक कालेमणी उरतले, मागीर कितें आसल्यार ते पयशे थिएटराक येतात. ताका लागून तांकांय कालेमणी इतलें बरें फील केलां थंय, इतलो खर्च केला आनी मुवी एकदम फर्स्ट क्लास बरी मॅसेज आसा हातूं. आनी डॉल्ला म्हण बरो पात्र केला, तशेंच आमच्या नोब्बीनी पात्र केला. ताका लागून मेच्या 1 तारखेक ही मुवी सगळ्यान रिलीज जाता. उडुपी आनी पुत्तूरू आनी मणिपाल आनी मँगलोर सगळीं येया आनी तुमचो पाठिंबो सपोर्ट तांकां दिया. तुलजानाक लागला तूपनंचिन मूवी ನೆಟ್ಟು ಮೂಜಿ ಲ್ಯಾಂಗ್ವೇಜ್ ದಕ್ಕಲ ಬತ್ತತು ಅಲ್ಲಿ ಮಸ್ತ್ ಮೂಜಿ ಲ್ಯಾಂಗ್ವೇಜ್ಲ ಉಂಡು ನೆಟ್ಟು ಅಂಚ ಆಯ್ನೆಟ ನಮ್ಮ ಒಂಜಿ ಬಾಂಧವ್ಯ ನೆಟ್ಟು ನಮ್ಮ ಹೆಚ್ಚ ಮಲ್ಪೊಲಿ ಬೊಕ್ಕ ಜನಕ್ಕುಲು ಎಂಚ ಆಲಾಪೇರು ಜವನೇರು ಪಂಪನೆ ಕೊಂಜಿ ಎಡ್ಡೆ ಮೆಸೇಜ್ ಉಂಡು ನೆಟ್ಟು ರಾಜಕೀಯದ ಏತ್ ಉದ್ದೇಶ ಉಂಡು ಬೊಕ್ಕ ಜನಕ್ಕುಲು ಅನ್ಯೋನ್ಯತೆ ಎಂಚ ಬೋಡು ಪಂಪನೆ ಈ ಮೂವಿ ತೋಚ್ಪದಾರೆ ಭಾರಿ ಒಂಜಿ ಖುಷಿತ ವಿಷಯ. ಈ ಮೂವಿನ ಮಾತೆರ್ಲ ಬತ್ತದ ತೂಲೆ मूवी मुस्त म्हळ्यार मुस्त बरी आली. पूर आनी तुमच्या सगळे फॅमिली ओटी एजीस बॅकग्रावंड म्युजीक आनी हर एक सॉंग इतले बरें आसले की आमकां पळोवन मुस्त खुशी जाली. एवरी सॉंग ते फील भायर हाडणे आसा आनी एक्टींग व्हेरी गुड. द स्क्रीन रायटींग स्क्रिप्ट एंड सिनेमेटोग्राफी इतले ते पळयतना मुस्त खुशी जावन आसा आनी एक बरें फील येवन आसा. फील लायक हाव सीन अ रियली गुड मूवी आफ्टर व्हेरी लाँग. एंड वेन यू सी ते कोंकणी आनी तुळू एक मिक्स जावन येतना ते खुशी जावन आसा की आमचे मँगलोरियन कल्चर मुखार येवन आसा. नॉट जस्ट वन लँग्वेज बट वी आर सीइंग मल्टिपल लँग्वेज इन वन मूवी विच इज मेकिंग मी फील रियली गुड एंड टू बी व्हेरी प्राऊड मँगलोरियन. थँक यू. What a movie, to be honest. I was on the edge of the seat the entire time. The movie starts, takes you on a journey, introduces all the characters. The best thing is that you cannot miss one scene. Like everything gets connected somewhere or the other during the entire film, and that is beautiful, beautiful. This team is just very close to my heart because I've worked with Arvind, Francis, Feswith, Ryan, Norbert, everybody. Even the music by Dalvin sir. Chummeshwari. I love all the songs. Working with, seeing this team put this much effort and that showing on the screen is beautiful. It's worth watching. I would recommend everybody to come in the initial first 2 weeks itself. Come with your entire family, friends, everybody. This is an experience. You do not want to miss this. Come. भारी खुशी जाता कोंकणींत असली मुवी पळोवन. सबार दिसा उपरांत कोंकणींत असली मुवी येता. सद्या निरंतर 2-3 कोंकणींत मुवी आयल्यात. तशें आसतना ह्या मुवींत म्युजीक जावन दी, स्क्रीन प्ले जावन दी, एक्टींग जावन दी, भारी बरें जालां. असलेच मुवी कोंकणींत आमी आशेता. सर टिमाक बरें आशेवन देव बरें करूं. पूरा मस्त बरें आहलें. एस्पेशली साउंड्स, कॅमेरा वर्क, मागीर स्टोरी, मागीर डायरेक्शन, एवरीथींग वॉज टू गुड. आमी पळयलें, तुमी येवन पळया. थँक्यू.